Hi, hello, namaskara, matarigla. Welcome back to another vlog. So guys, ಮತ್ತೆ ಇಂಚೊಲ್ಲರ್ ಮತ್ತು ಹುಷಾರುಲ್ಲರ್ ಬಂದೆನ್ವೆ. ಸೊ ಇನ್ನಿತ ವ್ಲಾಗ್ ಬರ್ತದೆ ಇನ್ನು ಮುಂಚೆ ನೇಮಿಂಗ್ ಸೆರೆಮನಿಗೆ ಪೋಂದಿಲ್ಲ ಎರ್ನ ಪಂಡನ ಪ್ರೀವಿಯಸ್ ದ ವ್ಲಾಗ್ ಮತ್ತು ತೂದಿತ್ತು ನಾ ಐಟೊಂದು ಜನ ಬೈಕಿದ ವೀಡಿಯೋ ಪಾಡ್ದಿತ್ತೆ. ಸೊ ಅರ್ನ ಬಾಲೆದ ನೇಮಿಂಗ್ ಸೆರೆಮನಿಗೆ ಪೋಂದಿಲ್ಲ. ಸೊ ಇನ್ನು ಓ ಮತ್ತು ಶಾಸ್ತ್ರ ಎಪ್ಪುಂಡು ಓ ಬಾಲೆ ಇನ್ನು ಓ ಪುದರ್ದಿಯರ್ ಅವನ್ ಮತ್ತು ಅನ್ನ ವೀಡಿಯೋ ಅನ್ನಿಕ್ಲಿಕ್ಕೆ ತೋಚಪ್ಪೆ. ಸೊ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಏರ್ ಮತ್ತು ಒಂದು ಚೆನ್ನ ಪೊಸತ್ತು ಅಂದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ. ಸೊ ನಾನು ಅಡೆ ಪೋದೆ ಅನ್ನಿಕ್ಲಿಕ್ಕೆ ತಿಕ್ವೆ ನನ್ನ ಇಲ್ಲ ಹಿಡ್ದು ಅಡೆ ಪೋಯರೆಗೆ 1 ನಿಮಿಷ ಅಂಚ ಬೋಡು. ಇಂಚಿ ಸೈಡ್ ಅಟಿಲ ಒಂದುಂಡು. कुठला आहे जिया? जिया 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 जिया. हे घाल माझं.
ದಂಡಿ ಎಲ್ಲ ಹುಂಡು ಇಟ್ ಫೇಮಸ್